ಹಾಯ್ ಬೊಕ್ಕ ಮಾತೆರ್ಲ ದಾನಾರ್ ಬೊಕ್ಕ ಒಣಸಾಣೆ ಇತ್ತೆ ಮಧ್ಯಾಹ್ನ ಒಂಜಿ ಒಂಜರೆ ಗಂಟೆ ಆಂಡ್. ಯಾನ್ ಅಂಗಡ್ಡೆ ಉಲ್ಲೆ ಅಂಚದ ಅಂಗಡ್ಡೆ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ಮಾತೆರೆಗ್ಲ ಸೊಲ್ಮೆಲು ವಿಡಿಯೋ ತೂಯಿನಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಪಂಡ ಮುರಾನಿ ರಾತ್ರೆಡ್ ಪಾಡ್ದ್ ಕೋಡೆ ಕಾಂಡೆ ಪಾಡಿ ಅಂಚದ ದಾಲ ವ್ಯೂಸ್ ಇಜ್ಜಿ. ಬೊಕ್ಕ ಕಮೆಂಟ್ ಮಲ್ದಿನಕ್ಲೆಲ ಸೊಲ್ಮೆಲು. ಬೊಕ್ಕ ದಾದ ಗೊತ್ತುಂಡೆ ಒಂಜಿ ಅಪ್ಪೆ ಕೇಂದೆರ್ ಪುದರ್ ಎಂಕಿತ್ತೆ ಮದತ್ ಬೋಡು ಓದುದಿನ ಯಾನ್ ಕಾಂಡೆ ಬೊಲ್ಪು ತೂಯಿನ ಎಂಕಿತ್ತೆ ನೆನಪುಜ್ಜಿ. ಎಂಕ್ಲ ವೀಡಿಯೋ ಮಲ್ಪರೆ ಇಷ್ಟ ಉಂಡು ಯಾವ ವೀಡಿಯೋ ಮಲ್ಪೊಡ ಎಂಚಿನ ಕೇಂದೆರ್. ವೀಡಿಯೋ ಮಲ್ಪೊಲಿ ಬೊಕ್ಕ ವೀಡಿಯೋ ಮಲ್ಪೊಡ ಕೇಂದೆರ್. ಬೊಕ್ಕ ಇರೆಗ್ ಸ್ಯಾಲ್ರಿ ಬತ್ತುದು ಕೇಂದೆರ್. ಎನ್ನತ್ತೆ ಒಂಜರೆ ವರ್ಷ ಆಂಡ್ ಆಂಡಲ ಎನ್ನ ಎಂಕಿತೊಂದು ಸ್ಯಾಲ್ರಿ ಬೈಜಿ. ಪನ್ನಗ ಯಾನ್ ನಿಕ್ಲೆ ಫಸ್ಟ್ ಪನ್ಪೇನೆ ವೀಡಿಯೋಡು ಏತಂದು ಪನರ ಇಜ್ಜಿಡ ಗೊತ್ತುಜ್ಜಿ ಎಂಕ್ ಏತಂದು ಪನರ ಇಜ್ಜಿಡಲ್ಲ ಬತ್ತುದುಂಡು ಇಂದ್ ಪನ್ಪೇನೆ. ಎಂಕ್ ಇತೊರ್ತು ಸ್ಯಾಲ್ರಿ ಬೈಜಿ. ಬೊಕ್ಕ ಎಂಚಿನ ಗೊತ್ತುಂಡೆ ನಮ್ಮ ಐತ ಮಿತ್ತೇ ಒಂಜಿ ನಮ್ಮ ವೀಡಿಯೋಡೇ ಆವೊಡು ನಮ್ಮನ ಜೀವನ ಐಟೇ ಆವೊಡು ಪಂಡ ಬಾರಿ ಕಷ್ಟ ಉಂಡು. ಪನ್ನಗ ನಮ್ಮ ಒಂಜಿ ಹಾವಿ ಆದ್ ಪಂಡ ನಂಕೊಂಜಿ ಇಷ್ಟ ಉಂಡು ಮಲ್ಪರೆ ಪಂಡ ಮಲ್ಪೊಲಿ. ದುಂಬುಗು ನಮ್ಮನ ಜೀವನ ಐಟ್ ಪೋಂಡಲ ಪೋವು ಅತ್ತುಂದು ಪನ್ಪುಜಾನ್. ಪನ್ನಗ ಒರಿ ಒರಿಯಾಗುಂಡತೆ ಒರಿ ಒರಿಯಾಗ್ ಬೇಗ 4-5 ತಿಂಗೊಳ್ಡೆ ಅಕಲ್ನ ಉಂದು ರೀಚ್ ಆಪುಂಡು. ಪನ್ನಗ ಐಟ್ ನಂಕ್ ಗಂಟೆ 4000 ಗಂಟೆ ಆವೊಡು. ಬೊಕ್ಕ 1000 ಸಬ್ಸ್ಕ್ರೈಬರ್ ಆವೊಡು. ಅಂಚ ಅಕಲ್ನ ಮಾತ ಒಂಜಿ ಈತೆ ಆವೊಡು ಪಂಡದ್ ಲೆಕ್ಕ ಉಂಡು. ಅಂಚ ಆಯಿನೆಡ್ದ್ ಬೊಕ್ಕ ನಂಕ್ $100 ಆವೊಡು ನಂಕ್ ಕಾಸ್ ಬರೊಡಂಡ. ಬೊಕ್ಕ ಎಂಚ ಗೊತ್ತುಂಡು ಇತ್ತೆ 100 200 ಜನ 500 ಜನ ಇಂಚ ಪೂರ ತೂಂಡ ನಂಕ್ ದಾಲ ಐಟ್ ಒಂಜಿ ಉಂದಿಜ್ಜಿ. ನಮ್ಮ ಪ್ರೀತಿಡ್ ನಮ್ಮ ಪನ್ಪ ನಂಕ್ ಖುಷಿ ಆಪುಂಡು ಆತ್ ಜನ ತೂಯಿನ ಮಾತಂದ್. ಆಂಡ ನಿಜವಾದ್ ಪನೊಡುಂದಾಂಡ ಎಂಕ್ ಸಾಧಾರಣ ಒಂಜಿ ಇತ್ತೆ 2-3 ಸಾವಿರ ಜನ ಆಂಡಲ ಎನ್ನ ವೀಡಿಯೋನ್ ತೂವೊಡು. ದಾಯೆಂದ್ ಪಂಡ ಒಂಜಿ 2000 ಸಬ್ಸ್ಕ್ರೈಬರ್ ಆಂಡ ನಂಕ್ ಐಡ್ದ್ ಮಿತ್ತ್ ವೀಕ್ಷಕೆರ್ ಉಪ್ಪೊಡು. ದಾಯೆ ಪನ್ನಗ ಅಕುಲು ಇತ್ತೆ ತೂಲೆ ಯೂಟ್ಯೂಬರ್ ಖಾಲಿ ನಮನ ಉಂದೆಕ್ ಮಾತ್ರ ಪಾಡುಜೆರ್. ನಮ್ಮ ನಂಬರ್ ಏರೆಡ ಉಂಡು ಅಕ್ಲೆ ಮಾತ್ರ ಪಾಡುಜೆರ್, ಮಾತೆರೆಗ್ಲ ಪಾಡುವೆರ್. ನಮನ ವೀಡಿಯೋ ಇಷ್ಟ ಆಂಡ ಅಕುಲು ಅಕುಲು ಮಾತೆರ್ಲ ತೂಪೆರತೆ. ಅಪಗ ನಂಕ್ ಜಾಸ್ತಿ ಸಬ್ಸ್ಕ್ರೈಬ್ ಲ ಆಪುಂಡು ಅಂಚನೆ ವ್ಯೂಸ್ ಲ ಆಪುಂಡು ಪೂರ ಆಪುಂಡು. ನಂಕ್ ಏರ್ ವೀಕ್ಷಣೆ ಜಾಸ್ತಿ ಮಲ್ಪೆರ್ ಏರ್ ಜಾಸ್ತಿ ತೂಪೆರ್ ಅಂಚೆತ್ತುಂಡ ಮಾತ್ರ ನಂಕ್ ಮುಂದುವರಿಯರೆ ಆಪಿನಿ. ಬೊಕ್ಕ ನಂಕ್ ಅವೆನ್ ಎಡ್ಡೆ ರೀತಿಡ್ ನಂಕ್ ಒಂಜಿ ಕಾಸ್ ಬರ್ಪಿಲೆಕ್ಕ ಒಯ್ಕ್ಲ ನಂಕ್ ಉಂದು ಆಪುಂಡು. ಇಜ್ಜಿಂದಾಂಡ ನಂಕ್ ಕಾಸ್ ಮಾತ ಬರಿಯರೆ ಲೇಟ್ ಆಪುಂಡು. ಅಂಚ ಇತ್ತೆ ನಂಕ್ ದಿನಕ್ಕೊಂಜಿ ಇತ್ತೆ ತೂಲೆ ಮಸ್ತ್ ದುಂಬು ಫಸ್ಟ್ ಫಸ್ಟ್ ಮಲ್ದಿನಕುಲು ಉದಾಹರಣೆಗ್ ಪ್ರಿಯ ಉಪ್ಪು ಅಂಚನೆ ಬಟ್ಟನ್ ಭಟ್ ಚಾನೆಲ್ದ ಆ ಜನಲ ಅಂಚನೆ ನಮ್ಮ ಲಾಕ್ಡೌನ್ ಟೈಮ್ ಮಲ್ದಿನಕ್ಲೆಗ್ ಮಸ್ತ್ ಜನ ವೀಕ್ಷಣೆ ಮಲ್ತುದು ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಲ್ತುದು ಅಕ್ಲೆಗ್ ಮಸ್ತ್ ಜನ ಫಾಲೋವರ್ಸ್ ಪೂರ ಉಲ್ಲೆರ್. ಅಂಚಿನಕ್ಲೆಗ್ ಬೇಗ ಆಪುಂಡು. ಬೊಕ್ಕ ನಮ್ಮ ಇತ್ತೆ ನಂಕ್ ಖುಷಿಟ್ ನಮ್ಮ ಒಂಜಿ ಮಲ್ತುದು ತೂಲೆ ಎನ್ನತೆ ಒಂಜರೆ ವರ್ಷ ಆಂಡ ನನ್ನಲ ಎಂಕ್ ಕಾಸ್ ಬೈಜಿ. ಬೊಕ್ಕ ಬೊಕ್ಕ ಅಕ್ಲಕ್ಲ ಒಂಜಿ ಅದೃಷ್ಟ ಅಂದ್ ಪನ್ಪೆ ದಾಯೆ ಪನ್ನಗ ಅಕ್ಲಕ್ಲೆನ ಒಂಜಿ ಇಷ್ಟ ಮಲ್ಪುನಕ್ಲು ಮಸ್ತ್ ಜನ ಇತ್ತೆರ್ಡ ಅಕ್ಲೆಗ್ ಆಪುಂಡು. ಆಪುಜಿಂದತ್ತ್ ಒರಿಯೆರೆಗ್ ತೂಲೆ 4-5 ತಿಂಗೊಲುಡ್ಲ ಆಪುಂಡು ಆಪುಜಿಂದತ್ತ್. ಆಂಡ ಇರೆಗ್ಲ ಇಷ್ಟ ಉಂಡುಡ ಮಲ್ಪುಲೆ. ಮಲ್ತುದು ಮಾತ್ರ ಒಂಜಿ ದಾದ ಪನ್ನಗ ಇತ್ತೆ ತೂಲೆ ಯಾನ್ ಒಂಜರೆ ವರ್ಷ ಆಂಡ್ ಮಲ್ತುದು ನಮ್ಮ ಅರ್ಧೊಡು ಬುಡಿಯಡ ನಂಕ್ ಐಟ್ ದಾಲ ತಿಕ್ಕುಜಿ. ನಮತ್ತೆ ಉದಾಹರಣೆಗ್ ತೂಪುನಕ್ಲು ಪನ್ಪೆರ್ ಮೇರ್ ಒಂಜಿ ಮೊಬೈಲ್ ಪತ್ತೊಂದೆರ್ ಮೊಬೈಲ್ ಡೇ ಮಲ್ತೊಂದುಲ್ಲೆರ್ ಮೇರೆಗ್ ಎಂಚಿನ ಖರ್ಚು. ಆಂಡ ನಮ ತೂಲೆ ಬೇತೆ ಬೇತೆ ಪ್ಲೇಸ್ ಗ್ ಪೋದು ನಮ ದೆಪ್ಪೊಡು ಅಪಗ ನಂಕ್ ಖರ್ಚು ಇಪ್ಪುಂಡು. ಗಾಡಿಡ್ ಪೋಡು ಐಕ್ ಪೆಟ್ರೋಲ್ ಪಾಡೊಡು ಅತ್ತುಂಡ ನಮ ಬೇತೆ ಪೋಪುನೆಟ್ಟ ಪೋಂಡಲ ಐಕ್ ಮಾತ ಖರ್ಚು ಉಂಡು. ಅಂಚನೆ ಖರ್ಚು ಇಜ್ಜಂದೆ ವಾ ಬೇಲೆಲ ಇಜ್ಜಿ. ಪನ್ನಗ ತೂಲೆ ನಮ ಒಂಜಿ ಅಡಿಗೆದ ಮಲ್ಪುವ ಅಡಿಗೆದ ಮಲ್ತುಂಡಂದಾಂಡಲ ಐಕ್ ನಮ ಖರ್ಚು ಇಜ್ಜೆ ಐಕ್ಲ ಖರ್ಚು ಉಂಡು. ಬೋಡುದಿರ ಪಂಡ ನಮ ಡೈಲಿ ಮಲ್ಪುನ ಅಡಿಗೆನಕ್ಲೆಗ್ ಏಪಲ ತೋಜಾವರೆ ಆಪುಜಿ. ದಾಯೆ ಪನ್ನಗ ಡೈಲಿ ಮಲ್ಪುನ ಅಡಿಗೆ ಮಾತೆರ್ಲ ಮಲ್ಪೆರ್. ಈ ರೀತಿ ಒಂಜಿ ಸ್ಪೆಷಲ್ ಆದ್ ಮಲ್ಪುಗ ಅಂದ್ ಉಪ್ಪುಂಡು. ಅಪಗ ನಮ್ಮ ಸ್ಪೆಷಲ್ ಮಲ್ಪೊಡು ತಿನ್ಪುನ ನಮನಂಡಲ ಕನವಡತೆ ಕಾಸ್ ಕೊರ್ದು ಅಂಚ ಮಲ್ಪೊಡಾಪುಂಡು. ಬೊಕ್ಕ ಎಂಚಿನ ಪನ್ನಗ ನಿಕ್ಲೆಗ್ ಒವು ಇಷ್ಟ ತೂಲೆ ಅವೆನ್ ಎಂಕುಲು ಮಲ್ಪುನಕ್ಲು ಮಲ್ಪೊಡು. ಇತ್ತೆ ಈರ್ ನನ ಈರ್ ಮಲ್ತುಂಡಲ ಇರೆಗ್ ಗೊತ್ತಾಪುಂಡು ಯಾನ್. ತೋಜಾವನಕ್ಲೆ ಐಕ್ ತೂಲೆ ಅಕ್ಲೆ ಪೋಡ್ಚ ಖರ್ಚುಂಡು ಯೋಚನೆ ಮಲ್ತಿಂಡ ಯೂಟ್ಯೂಬ್ ಮಲ್ಪುನಂಡ ನಂಕ್ ಫಸ್ಟ್ಗೆ ನಮ್ಮ ಒಂಜಿ ರಡ್ಡ್ ವೀಡಿಯೋ ಅತ್ತ್ಂಡ ಒಂಜಿ 10 ವೀಡಿಯೋ ಅತ್ತ್ಂಡ ಒಂಜಿ 20 ವೀಡಿಯೋ ಪಾಡ್ನಟ ನಂಕ್ ಆತ್ ಬಂಗಂದ್ ತೋಜಿಡಲ ಬೊಕ್ಕ ನಂಕ ಒಂತೆ ಕಷ್ಟ ಅಂದ್ ತೋಜುಂಡು ಅಂಡ ಏತೆ ಕಷ್ಟ ಬತ್ತುಂಡಲ ಈರ್ ಬುಡ್ಪುಜಿಂದ್ ವೀಡಿಯೋ ಕಂಟಿನ್ಯೂ ಮಲ್ಪುನೊಂದುತ್ತುಂಡ ಈರ್ ಮಲ್ಪೊಲಿ ಮಲ್ಪುಲೆ ಪ್ರಯತ್ನ ಮುಖ್ಯ ನಮನ ಬೊಕ್ಕ ಫಲ ದೇವೆರ್ ಕೊರ್ಪಿನ ಪನ್ಪೆರ್ ಅಂಚನೆ ಮಾತ ಜನಕುಲು ಕೊರ್ಪಿನಿ ಯಾನ್ ಪನ್ಪೆ ದೇವೆರ್ನೊಟ್ಟುಗು ಜನಕುಲು ಅಕುಲ್ನ ಏತ್ ನಮನ ವೀಕ್ಷಣೆ ಮಲ್ಪುವೆರ್ ಏತ್ ನಮ ನಮ್ಮ ಪಾತೆರ ಅಕ್ಲೆಗ್ ಇಷ್ಟ ಆಪುಂಡು ಐತ ಮಿತ್ತ್ ಇಪ್ಪುಂಡು ಒಂಜಿ ಮಲ್ತಿನ ಅಡಿಗೆ ಆದಿಪ್ಪು ಅತ್ತಂಡ ಒಂಜಿ ಮಲ್ತಿನ ವೀಡಿಯೋ ಆದಿಪ್ಪು ಅತ್ತಂಡ ನಮ್ಮೊಂಜಿ ಪಾತೆರ್ನೆ ಆದಿಪ್ಪು ಅತ್ತಂಡ ಪ್ಲೇಸ್ ಆದಿಪ್ಪು ನಮನ ಒಯ್ಕ್ ಅಕುಲು ಇಷ್ಟ ಮಲ್ಪುವೆರ್ ನಂಗೆ ಗೊತ್ತಾಪುಜಿ ಇತ್ತೆ ಮುರಾಣಿಂಜ ಅಪ್ಪೆ ಪಂದೆರ್ ಇರ್ನ ತೆಲಿಕೆ ಬಾರಿ ಪೊರ್ಲು ಉಂಡು ಅಂಚ ಒರಿಯರೆನ ಇಷ್ಟ ಒಂಜೊಂಜಿ ಥರ ಇಪ್ಪುಂಡು ಅಕ್ಲೆಗ್ ಒರಿಯರೆ ಬಜೀ ತೂಲೆ ಆ ಮುರಾಣರ ವೀಡಿಯೋಡು ಪಂಡೆ ಸೆಕ್ಸಿ ಇಷ್ಟ ಆಪುಂಡು ನಮ್ಮ ಲೆಕ್ಕ ಮಾಮೂಲಿ ಪಾತೆರ್ನ ಇಷ್ಟ ಆಪುಜಿ ಅಂಟ ಈರೊಂಜಿ ಡಿಫ್ರೆಂಟ್ ದೀವೊಂದು ಮಲ್ಪುಲೆ ಯಾನ್ ಪನ್ಪುನಂಡ ಈರ್ ಮಲ್ಪೊಡುಂದು ಇತ್ತುಂಡ ಒಂಜಿ ಡಿಫ್ರೆಂಟ್ ಒಂಜಿ ನಾಲ್ ಜನತ ವೀಡಿಯೋನ್ ಮಾತ ತೂದು ಎಂಚ ಮಲ್ಪೊಲಿ ಏರ್ನ ಜಾಸ್ತಿ ತೂತೆರ್ ಅಂಚ ಒಂಜಿ ತೂದು ಈರ್ ಮಲ್ಪುಲೆ ಯಾನ್ ಮಲ್ಪೊಡ್ಚಿಂದ್ ಪನ್ಪುಜಿ ಎಂಕ್ ಈರ್ ವೀಡಿಯೋ ಮಲ್ಪುನ ಎಂಕ್ ಇಷ್ಟನೇ ಮಲ್ಪುಲೆ ಸಕ್ಸಸ್ ಆವೊಡುಂದು ಯಾನ್ ಕೇನುವೆ ಅಂಚ ಬೊಕ್ಕ ವೀಡಿಯೋ ಅವೇ ಮಲ್ಪೊಡು ಮಲ್ತುದು ಅರ್ಧೊಡು ಮಾತ್ರ ಬುಡೊಡ್ಚಿ ಇತ್ತೆ ಉದಾಹರಣೆಗೆ ಸುಮಾರು ಜನ ತೂಯೆ ಯಾನ್ ವೀಡಿಯೋ ಮಲ್ತುದು ವರ್ಷ ಆನಗಲ ಅಕ್ಲೆಗ್ ಬತ್ತುಜಿಂದಂಡ ಅಕ್ಲೆ ಮಸ್ತ್ ಬೇಜಾರಾಪುಂಡು ಅಕ್ಲ ಟಾರ್ಗೆಟ್ ರೀಚ್ ಆಯಿಜಿಡ ಅಕ್ಲೆ ಮಸ್ತ್ ಬೇಜಾರಾಪುಂಡು ಬೊಕ್ಕ ಅರ್ಧೊಡು ಉಂತಾವೆರ್ ಅರ್ಧೊಡು ಉಂತಾಂಡ ವಾ ಪ್ರಯೋಜನ ಇಜ್ಜಿ ದಾದ ಮಲ್ಪುನ ನಮನ ಒಂಜಿ ಗ್ರಾಚಾರಡು ಅಂಚ ಒಂಜಿ ಲೇಟ್ ಆವರ್ಲೆ ಯಾವು ಲೇಟ್ ಆಂಡಲ ನಮ ಅವೇನ್ ಸರಿ ಅವೇನ್ ಒಂಚೂರು ಗಮನ ದೀದ್ ಮುಂದುವರಿಸವೊಂದು ಪೋಂಡ ಇನಿ ಅತ್ತೆಲ್ಲ ನಂಕ ಅವೇಟ್ ದಾಲ ಬರು ನಮ ಕಷ್ಟ ಬತ್ತಿನೆಕ್ ಫಲ ತಿಕ್ಕು ದೇವೆರ್ ಕೈ ಬುಡಯೆರ್ ಅಂಚನೆ ನಮನ ವೀಕ್ಷಣೆ ಮಲ್ಪುನ ನಮನ ಬಂಧುಲು ಮಾತ ಉಲ್ಲೆರ್ ಅಕುಲು ನಮನ್ ಕೈ ಬುಡಯೆರ್ ಜಾಸ್ತಿ ಜಾಸ್ತಿ ಜನ ತೂವೆರ್ ನಂಕ್ ಇನಿ ಅತ್ತ್ ಎಲ್ಲೆ ಸಕ್ಸಸ್ ತಿಕ್ಕು ಪನ್ಪಿನ ಎಂಕ್ ಅಂಚ ಮಸ್ತ್ ಜನ ಎನ್ನ ವೀಕ್ಷಕೆರ್ ಪಂತೆರ್ ಅಪ್ಪೆನಕುಲು ಅಂಚನೆ ಅಣ್ಣನಕುಲು ಪ್ರತಿ ಒರಿಲ ಎನ್ನ ಮೆಗ್ಯನಕುಲು ಇಪ್ಪು ಎನ್ನ ಒಂಜಿ ಪುಲ್ಲಿ ಉಲ್ಲೆ ಐವರ ಪನ್ಪೆ ಈರ್ ದಾದ ಅಜ್ಜಿ ಈರ್ ಏಪೋಲ ಈರ ಈರ್ನ ರಾಮಾಯಣ ಮುಗ್ಗಿಜಿಂದ್ ಆಂಡಲ ಎಂಕ್ ದಾಲ ಬೇಜಾರಾಪುಜಿ ಅಂಚ ಅಕುಲು ಪನ್ಪಿನಿ ನಮ್ಮ ಎಡ್ಡೆಗ್ ನೆನ್ನದು ನಮ್ಮ ವೀಡಿಯೋ ಮಲ್ಪುನ ಬುಡ್ರೆ ಬಲ್ಲಿ ಕಂಟಿನ್ಯೂ ಮಲ್ತೊಂದಿಪ್ಪೊಡು ಬೊಕ್ಕ ಅಂಚನೆ ಎಂಚಿನ ಒಂಚೂರು ಮನಸ್ಸುಗು ಬೇಜಾರಾಪಿನೈತೆ ವೀಡಿಯೋ ಬನ್ನಗ ಎಂಚ ಗೊತ್ತುಂಡೆ ನಮ್ಮ ಒಂಜಿ ನಂಕ್ ಇಷ್ಟ ಇತ್ತಿನ ನಮ್ಮ ಪನ್ಪ ಅವು ಮಾತೆರೆಗ್ಲ ಇಷ್ಟ ಆವೊಡುಂದಲ ಇಜ್ಜಿ ಅವು ಇಷ್ಟ ಆಯಿಜಿಂದಾಂಡಲ ಅಕುಲು ದಾಲ ಒಂಜಿ ಪಣ್ಣೆಟ್ ನಂಕ್ ಬೇಜಾರು ಆಂಡಲ ಅವೆನ್ ಮನಸ್ಸುಗು ದೆತೊನಂದೆ ನಮ ವೀಡಿಯೋ ಮಲ್ತೊಂದು ಪೋಡಾಪುಂಡು ಈರ್ನ ಮನಸ್ಸನ್ನು ಗಟ್ಟಿ ಮಲ್ಪೊಡಾಪುಂಡು ಅಂಚ ದಾಯೆ ಪನ್ನಗ ಅಂಚದಲತ್ತ್ ಆಂಡ ಒರಿಯರಿ ತೂಲೆ ಒಂಜೊಂಜಿ ಥರ ಇಪ್ಪುವೆರ್ ವೀಡಿಯೋ ತೂಯಿನಕುಲು ನೆರ್ಪಿನಕುಲು ಇಪ್ಪುವೆರ್ ಅತ್ತಂಡ ಈರೆಗ್ ಅಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಈರ್ ಪಾತೆರ್ನೆಂಚಿನ ಅಂಚ ಇಂಚ ದಾಲ ಚೊರಪಟ್ಟು ಕಟ್ಟುನಕುಲು ಇಪ್ಪುವೆರ್ ಅಂಚ ಎಂಚಿನ ಇತ್ತ್ಂಡಲ ಈರ್ ಅವೆನ್ ಮನಸ್ಸು ಮಾತ ಮನಸ್ಸುಗು ಬೇಜಾರು ಮಲ್ಪಂದೆ ವೀಡಿಯೋ ಮಲ್ಪೊಡಾಪುಂಡು ಐಕ್ ಬೋಡುತ್ತಿನಕ್ಲೆಗ್ ಪನೊಡಾಪುಂಡು ಎನ್ನ ಲೆಕ್ಕ ವೀಡಿಯೋಡೇ ಪನೊಡುಂದುಜ್ಜಿ ಕಮೆಂಟೆಡ್ಲ ಪನೊಲಿ ಯಾನ್ ಮಾತ್ರ ಎಂಚಿನಲ ಎಂಚಿನಲ ಮುಚ್ಚಿ ದೀಪುಜಿ ಏರ್ ಅಂಚಿನ ಪಂಡಲ ಯಾನ್ ವೀಡಿಯೋಡೇ ಪನ್ಪೆ ಯಾನ್ ದಾಯೆ ಪನ್ನಗ ಮಾತೆರೆಗ್ಲ ಗೊತ್ತಾವಡ್ ಪನ್ಪಿನ ಎನ್ನ ಉದ್ದೇಶ ಅಂಚಾದ್ ಯಾನ್ ಅಂಚ ಪನೊಂದುಲ್ಲೆ ಬೊಕ ಎನ್ನ ಮಾಹಿತಿ ಇಡ್ಲೆ ಇರೆಗ್ ದಾಲ ಬೇಜಾರಾತುಂಡ ಕ್ಷಮಿಸಾಲೆ ಬೇಜಾರ್ ಮಲ್ಪೊಡ್ಚಿ ಬೊಕ್ಕ ಯಾನ್ ಪಂಡೆಟ್ ತಪ್ಪುಂದು ತೋಜಿಂಡ ಅವೆನ್ ಬುಡ್ಲೆ ಲಾಯ್ಕ್ ದ ಎನ್ನ ಪಾತೆರ ಇಷ್ಟ ಆಂಡ ಮಾತ್ರ ದೆತೊನ್ಲೆ ವೀಡಿಯೋ ಮಲ್ಪುಲೆ ಇಂದ್ ಕೇನುವೆ ಬೊಕ್ಕ ಎನ್ನ ಪಾತೆರ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ್ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಂಡ ಯಾನ್ ತೂಲೆ ಯಾನ್ ದಿಂಜ ದಿಂಜ ಪಾಡುಜಿ ಯಾನ್ 4 ನಿಮಿಷದ 5 ನಿಮಿಷದನೆ ಪೂರ ಜಾಸ್ತಿ ಪಾಡ್ನ ಎಂಚಿನ ಆಂಡಲ ತೋಜ್ಪಾವುನ ಈ ಆಟದ ಕೋಲದ ಮಾತ ಕಮ್ಮಿ ಯಾನ್ ಪಾಡ್ದುಜಿ ಒಂಜಿ ಕೊರಗಜ್ಜನ ಕೋಲದ ಪಾಡ್ದೆ ಬೊಕ್ಕ ಪಾಡೊಡು ಎಂಕ್ ಇಷ್ಟ ಉಂಡು ಆಂಡ ಎಂಚಿನ ಗೊತ್ತುಂಡೆ ವೀಕ್ಷಣೆ ಮಲ್ಪುನಕುಲು ಬಾರಿ ಕಮ್ಮಿ ಇತ್ತೆ ಒರಿಯೆರೆನ ತೂಲೆ ಕೋಲದ ಮಸ್ತ್ ಇಪ್ಪುಂಡು ಆಂಡ ಅಕುಲು ಮಸ್ತ್ ಇಷ್ಟ ಮಲ್ಪೆರ್ ಆಂಡ ಯಾನ್ ಯಾನ್ ಪಾಡ್ದಿನ ಕೊರಗಜ್ಜನ ಕೋಲದೆಕ್ಲ ದಾಲ ಉಂದು ಇಜ್ಜಿ ವ್ಯೂಸ್ ಇಜ್ಜಿ ಅವು ನಂಕ್ ಅಂಚ ಪೂರ ಆಂಡ ನಮ ಏತ್ ರಾತ್ರೆಗ್ ಪೂರ ತೂಲೆ ಪೋಪ ಒಂಜಿ ಗಾಡಿ ಮಲ್ತೊಂದು ಪೂರ ಪೋಪ ಪೋದು ನಮ ಪಾಡುವ ಪಾಡ್ದನಗ ಉಂದು ಇಜ್ಜಿಡ ನಂಕ್ ವ್ಯೂಸ್ ಇಜ್ಜಿಂಡ ನಂಕ್ ಒಂತೆ ಬೇಜಾರಾಪುಂಡು ಪಂಡ ಆತ್ ಕಾಸ್ ಖರ್ಚು ಮಲ್ತೊಂದು ನಮ ಪೋತ ಮಲ್ದ ಒಂಜಿ ದೇವೆರೆನ ಆತ್ ಒಂಜಿ ಕಲೆ ಕಾರಣಿಕದ ಒಂಜಿ ದೈವದ ಮಾತ ತೋಜ್ಪವ ನಂಕ್ ಎಂಚಿನಲ ಇಜ್ಜತ ಪಂಡುದು ಬೇಜಾರಾಪುಂಡು ಮನಸ್ಸುಗ್ ಆಂಡ ಅವೆನ್ ಮನಸ್ಸುಡು ದೀವೊನರೆ ಗೊತ್ತಿಜ್ಜಿ ದಾಯೆ ಪಂಡ ನಂಕ್ ದುಂಬು ಪೋಡತೆ ಐಡ್ಲ ದುಂಬು ಪೋಡಾಪುಂಡು ನಮ ಅಂಚಾದ್ ಅಂಚಿತ್ತಿನ ವೀಡಿಯೋನ್ ಪೂರ ಕಮ್ಮಿ ಪಾಡೊಂದುಲ್ಲೆ. ಆಂಡ ಎಂಕ್ ಇಷ್ಟ ದಾಯೆ ಪನ್ನಗ ತೂಲೆ ಮಸ್ತ್ ಜನಕ್ ಈ ಕೋಲುಗು ಮಾತ ಪೋದು ಉಂತರೆ ತೂವರೆ ಮಾತ ಟೈಮ್ ಇಪ್ಪುಜತೆ. ಅಂಚಾದ್ ಅಕುಲು ತೂವಡ್ ಪನ್ಪಿನಕ್ಕೆ ಯಾನ್ ಮಲ್ಪೊಡೊಂದುಲ್ಲೆ. ಬೊಕ ಈ ಆಟದ ಲಂಚಿನ ಇತ್ತೆ ಯಾನ್ ಆಟ ಫುಲ್ ಆಟ ಪೂರ ಪಾಡುಜಿ, ಚೂರು ಚೂರು ಪಾಡ್ನು ಅವೆನ್ ಮಾತೆರ್ಲ ತೂವೊಡುಂದು ಯಾನ್ ಕೇನ್ನು. ಅಂಚ ಮಾತೆರ್ಲ ಎನ್ನ ವೀಡಿಯೋ ಇತ್ತೆ ಡೈಲಿ ಯಾನ್ ಒಂಜಿ ಡೈಲಿ ಪಾಡೊಂದುಲ್ಲೆ ಜಾಸ್ತಿ ಅದು ಒಂಜೊಂಜಿ ಸರ್ತಿ ಬುಡ್ದಿಪ್ಪ ಆತೆ. ಬೊಕ್ಕ ಇರೆಗ್ ಈರ್ ವೀಡಿಯೋ ಮಲ್ಪ ಪಣ್ಣರೆಗ್ ವೀಡಿಯೋ ಮಲ್ಪಂಡ ಇರು ಡೈಲಿ ಪಾಡ್ರಂಡನೆ ಇರೆಗ್ ಎಡ್ಡೆ ಆಯ್ನಾತ್ ಬೇಗ ಇರ್ ರೀಚ್ ಆಪುಂಡು. ಒಂಜಿ ವೇಳೆ ಯಾನ್ ಅಂಚ ಒಂಜಿ ಎನ್ನ ಒಂಜಿ ಸ್ಟೋರಿ ಉಂಡು ತೂಲೆ, ಯಾನ್ ಡೈಲಿ ಪಾಡೊಂದಿತ್ತೆ, ವ್ಯೂಸ್ ಕಮ್ಮಿ ಇತ್ತುಂಡು ಆಂಡ ಡೈಲಿ ಪಾಡೊಂದಿತ್ತೆ. ಆಂಡ ಸಾಧಾರಣ ಎಂಕ್ ಖುಷಿ ಆವೊಂದಿತ್ತುಂಡು. ಆಂಡಲ ದಾದ ಗೊತ್ತುಂಡೆ ಬೊಕ್ಕ ಒಂಜಿ ಏರ್ ಒಂಜಿ ಇಲ್ಲಡೆ ಬತ್ತಿನ ಅಕುಲು ಪಂಡೆರ್ ಈರ್ ಡೈಲಿ ದಾಯೆ ಪಾಡ್ನು, ಡೈಲಿ ಪಾಂಡ ಇರೆಗ್ ಎಂಚಿನ ಪಾಡುವರ್ ನನ್ನಂದು ಪೂರ ಕೇಂಡೆರ್. ಅವೆನ್ ತೂದು ಎಂಕ್ ಡೈಲಿ ಯಾನ್ ಉಂದು ಪಾಡ್ಜಿ ಬೊಕ್ಕ ಒಂಜಿ ರಡ್ಡ್ ಸರ್ತಿ ಬುಡಿಯೆ. ಆಂಡ ಬೊಕ್ಕ ಫುಲ್ಲು ಡೌನ್ ಆಂಡ್ ಎಂಕ್ ವೀಡಿಯೋ. ಬೊಕ್ಕ ಪಂಡೆರ್ ಈರ್ ದಾಯೆ ವೀಡಿಯೋ ಪಾಡುಜಾರ ಅಂದ್ ಬೇತೆ ಕೇಂಡೆರ್. ಅಂಚ ಕೂಡ ಯಾನ್ ಪಾಡ್ರೆ ಶುರು ಮಲ್ತೆ. ಅಂಚ ಇತ್ತೆ ಮಲ್ಲಜ್ಜಿ ಎಂಕ್ ವ್ಯೂಸ್ ಪೂರ ಉಂಡು. ಪಂಡ ಇತ್ತೆ ಒಂತೆ ದಿನ ಉಂಡು ಪಂಡ ಒಂಜಿ ಸಾಧಾರಣ ಒಂಜಿ 15 ದಿನ ಒಂಜಿ ತಿಂಗಳೊರ್ದು ಇಂಚೆಗ್ ವ್ಯೂಸ್ ಮಸ್ತ್ ಕಮ್ಮಿ ಉಂಡು. ಪಂಡ ನನ ಆವು ಪನ್ಪಿನ ಒಂಜಿ ಭರವಸೆ ದೀವೊಂದು ವೀಡಿಯೋ ಮಲ್ತೊಂದುಲ್ಲೆ. ಈರ್ಲ ಮಲ್ಪುಲೆ. ಅಂಚನೆ ಇಷ್ಟ ಆಂಡ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ವ್ಲಾಗ್ಸ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋ. ಬಾಯ್.